ರಾಹುಲ್ ಇಪ್ಪೆನ ಮಾರೆ. ಅಬ್ಬಾ ದೇವರೇ, ದೇವರ ಮಾರ ನಟ್ಟುನೆ ಜೆತ್ತೆ ಸೈಯಾರ ಬಿಡೆ ದಾಲಜಿ ಪೋ ಪೋ ದುಬ್ಬೋ. ನಿಕ್ಕಿದ ದೀಪಿತ್ತೆ ನಿದ್ರೆಗ್ ವಾ ನಿದ್ರೆ ಮಾರ ನಿನ್ನ. ವಾ ಆತಿಲ್. ಅದಿಲ್. ಇಯ್ಯ ಮಾರ, ಯಾನ್ ಜೊತ್ತಿತ್ತೆ ಸಾವ್ ಬರವಲ್ಲ ಉಡವಲ್ಲ ಉಡ್ಡ ಟೈಮ್ ಬತ್ತಿ ಅದಿ. ವಾ ನಮ್ನ ನಿದ್ರೆ ಮಾರವು. ಅಂದ್ಯ ಕರ್ಮ ನೋತು ಪಾಡ್ನೆ ಕಾತಲು. ಅಮ್ಮ ಇಜ್ಜಾರೆ? ಅಮ್ಮ ಇಜ್ಜೇರಿಯಾ. ಹಾ, ದೂರ ಹೋಗ್ತೀರಿ. ಆರು ಸಂಘ ಹೋಗ್ತೀರಿ. ಅಂದ. ಬುಕ ಚಾ ಬರಬನ. ಚಾ ಬುರ್ಚ ಐತೆ ಪರ್ದು ಬತ್ತ ನಾತಿ. ಎನ್ನಿಲ್ಲಡೆ ಬತ್ತು ಬುಕ ಚಾ ಬರೋಡಿ. ಅವನಿಗೆ ಕೊಂಚ ದುಂಬುಡ್ದ ಅಭ್ಯಾಸ ತಾ ಏರ್ ಬತ್ತುಂಡಲ್ಲ ಖಾಲಿ ಬಂಜಿರು ಕಡ ಪುಡ್ಚ. ಅವೆಂಗೆ ಸಮಾಧಾನ ಆಪುಜಿ. ಆ ಇಪ್ಪಡ್ ನಿಗೆ ಬೇಜಾರಪ್ಪಣ ದಿಲಪು. ಹಾ. ಮನ್ಪು. ಅವು. ಭಯಂಕರ ಒಂಜಿ ಮನಸ್ಸು ಮಾರ್ಯಾನ ರಾಹುಲು ನಂದ. ಹೇ. ಸಕ್ಕರೆ ಚೂರು ಕಮ್ಮಿ ಅವ. ಹಾ, ಆವು ಆವು. ಏ ಮೆಮ್ಮಿ ಮೆಮ್ಮಿ. ಹೇ. ಚಾದ ಬಡ್ಲು ಚೂರು ಕಮ್ಮಿ ಪಾಡವ. ಹಾ, ಆವು ಆವು. ಮೇಗ ಚಾದ ಬುಡಿ ಅತ್ತ ಗಮೇಶನ ಬಡ್ದು ಕೊರಡು ನಾಟುನೆ ಅದಕ್ಕೆ ಅವ್ರ ಪೊತ್ತಾವು ನೆಂಚೈತೆ. ರಾಹುಲು. ಹೇ. ಬೇರೆ ಮಾರಾಡ್ಚೋ ಕಣ್ಣಾವು. ಆವು ಆವು. ಇಂಡಿಯಾಗ ದಾಯಗೆ ಅನ್ ಚಾ ಕೊರ್ಪೆ ಪಂಡೆನೋ ನೀರು ಕೊಡ್ದೆ ಕಡ ಪುಡ್ದುಲಿ. ಛೇ, ಇದು ಗ್ಯಾಸ್ ಪೊತ್ತಾವು ನೆಂಚ. ಆ ತುಕ. ಇಂಬಿಯಲ್ಲ ಮಾರೆ, ಈತ್ ಪೊರ್ತಾನ ಮಾರೆ. ಓ ಗಂಟೆ ಮೂಜಾಂಡು ಗಂಜಿ ಬೇಪುನ ಪೊರ್ತಾನ ಮಾರೆ. ಮನೆ ನಾನು ಚಾದಿ ತಾತಜ ಒಂದು ವಾನವನದ ಚಾದಿಪ್ಪು ಚೆಕ್ ಪೋತುಕ. ಇನ್ನಂಚೆ ಮಾಡ್ಬಿಡ ಮಾರೆ, ಒಂದು ವಾನವನದ ಚಾದಿಪ್ಪು ನೈ ದಾದೆ. ಗ್ಯಾಸ್ ಪೊತ್ತಾವನೆ. ಗ್ಯಾಸ್ ಪತ್ತವನ ಅಂಚನ ಮಾರೆ, ಮರ್ಲಿ ಬೆಂಜಿ ಸೂ ಪತ್ತವನೆ ಪತ್ತವರ ದಾರ ಬೋಡ ತೋಜು. ಮೆಂಜಿ ಸಾವು ನಾಡ್ನು ಆಂಡಲ ಚಾ ಬೊಡಿಚು ಅನ್ಪುಜಿ ಬಂಜಿಲಿ. ಹಾಂ, ಮೂರುಂಡು ದಾ ಸೂತ ಪೆಟ್ಟಿಗೆ ನೆಟ್ಟು ಬತ್ತಲ್ಲ, ನೆಟ್ಟು ಕರೆಕ್ಟ್ ಗೊತ್ತುಂಡು. ನೆಟ್ಟು ಪೊತ್ತು ಅದಾ ಹುಷಾರುಲ್ಲಿ ಹೆಂಗೆ ಮಂಡೆಗೆ ಪೋಯಿಚಿ ಕರ್ಮ ತುಕ.